ಅನಂತಾಡಿದ ಉಳ್ಳಾಲ್ತಿ ಅಪ್ಪನಲ್ಪ ಮಾಯ್ದ ಪುಣ್ಣಮೆದ ಮೆಚ್ಚಿದ ಸಮಯ ಬತ್ತಂದು 27 ತಾರೀಕು ಮುಟ್ಟ 27 ಫೆಬ್ರವರಿ ಹಿಡಿದು 7ನೇ ತಾರೀಕು ಮಾರ್ಚ್ ಮುಟ್ಟ ಮುಲ್ಪ ಮೆಚ್ಚಿ ಜಾತ್ರೆದ ಸಂಭ್ರಮಡು ಈ ಕ್ಷೇತ್ರ ಉಂಡು. ನರೇಂದ್ರ ರೈ ನೆಲ್ತೊಟ್ಟು ಮನೆ ಬೇರೆ ಆಡಳಿತ ಮುಕ್ತೇಶ್ವರ ಎಂಕ್ಲುಂಟು ಗುಲ್ಲೇರು ಈ ಒಂಜಿ ಮೆಚ್ಚಿ ಜಾತ್ರೆಗೆ ಮುಲ್ತ ಅನಂತಾಡಿದ ಉಳ್ಳಾಲ್ತಿ ದೈವಸ್ಥಾನ ಎಂಚ ಸಜಾತನ ಅಂದು ಐಡ್ದು ಬುಕ್ಕ ಬರ್ಪಿನ ತಿಂಗಳು ಧರ್ಮ ಮೆಚ್ಚಿಲ ಉಂಡು. ಐಡ್ ದುಂಬುದ ಈ ಮೆಚ್ಚಿ ಜಾತ್ರೆದ ಬಗ್ಗೆ ನೋಡು ಉಳ್ಳಾಲ್ತಿ ದೈವಸ್ಥಾನ ಅನಂತಾಡಿ ಬಾರಿ ಕಾರಣಿಕದ ಸ್ಥಳ ಈ ಐತಿಹ್ಯ ದಾದ ಅಂದೇತ ಪಿರಾವುದ ಕಥೆಗಳು ದಾದ ಇಂದು ಅನಂತಾಡಿ ಉಳ್ಳಾಲ್ತಿನ ಮೂಲ ಸ್ಥಾನ ಚಿತ್ತರಿಗೆ ಮಂಡದು ಮೂಲ ನಿತ್ಯ ಪೂಜೆ ಆಪುನ ಜಾಗೆ ಮುಲ್ಪ ದುಮ್ ಸುರುಕಾದು ಉಳ್ಳಾಲ್ತಿ ಈ ಜಾಗೆಗೆ ಬರ್ತದೆ ನೆಲೆ ಊರ್ದನೆ ಬಲ್ಲಾಕಲ್ನ ಕಾಲೋಡು ಅಕಲು ನೆನ್ನ ಚಿತ್ತರಿಗೆ ಅಕಲ್ನ ಚಾವಡಿ ಮೂಲ ಆರಾಧನೆ ಮಂತು ಅಂತೇಳಿ ಐಡ್ದು ಬುಕ್ಕ ಈ ನೆನ್ನ ಆಡಲ್ತೆ ಕಲ್ಲಾವು ತಿಮ್ಮ ಪೂಜಾರಿ ಮನ್ಪುನಾರನ ಕೈಗೆ ಪೋಪುನು ಆರನಕ್ಕೆ ಉಳ್ಳಾಲ್ತಿಗೆ ಚಂದನದ ಮೊಗ್ಗ ಮೆಚ್ಚಿ ಪೂರ ನಡಪವನಿತ್ತೇರು ಐಡ್ದು ಬುಕ್ಕ ಪಿರ ಈ ನೆನ್ನ ಆಡಲ್ತೆ ಈ ಮುಗೆರೆಡು ಸಂಸಾರದಕ್ಲೆ ಪೋಪುನು ಶಂಕರ್ ರೈ ಮನ್ಪುನಾರನ ಕೈಗೆ ಆ ಅಕಲ್ನ ಕಾಲೋಡು ಉಳ್ಳಾಲ್ತಿಗೆ ಬೊಳ್ಳಿದ ಮೊಗ್ಗ ಆಪುಂಡು ಅದಕ್ಕೆ ಬಂಟ್ರಿಂಜ ಮನ್ಪುನ ಜಾಗನ ಕಟ್ಟದು ವರ್ಷ ಮೆಚ್ಚಿ ಮುಲ್ ಕೊಬ್ಬರಿ ಮಠ ಅಂತ ಕಟ್ಟದು ಬಟನಾಕ್ಲಿನ ಕುಲ್ಲಾದು ನಿತ್ಯ ಪೂಜೆದ ವ್ಯವಸ್ಥೆ ಪೂರ ಮನ್ಪುರಾಗಲು ಐಡ್ದು ಬುಕ್ಕ ಕೆಲವು ಕಾರಣ ನೋಡೋದಾದ್ರೆ ಈ ನೆನ್ನ ಆಡಲ್ತೆ ಕುಡ್ಲದ ಸಾವುಕಾರು ಪೈ ಸಂಸಾರದಾಕ್ಲೆಗೆ ಹೋಗ್ಪುಂಡು ನನ್ನ ಆಡಲ್ತೆ ಅಕಲು ಅದಕ್ಕೆ ಬಂಗಾರದ ಮುಗ್ಗ ಕೊರ್ದು ಇತ್ತೆಲ್ಲ ಅಕಲು ಆಡಲ್ತೆ ಮಂತೊಂದುಲ್ಲೇರು ಐಡ್ದು ಬುಕ್ಕ ರಡ್ನೆ ಇಲ್ಲ ಐನ ಆಡಲ್ತದ ಒಂದು ನೆಲ್ತೋಟು ಮಾಡೋದು ಮಕ್ಕ ಈಗ ಸೇರ್ನ ಕೆಲವು ಗುತ್ತುದಾಕ್ಲೇರು ಮಕ್ಕ ಗ್ರಾಮದಾಕ್ಲು ಸೇರಿದು ಇತ್ತೆ ಐನು ಉಳ್ಳಾಲ್ತೆ ಮೆಚ್ಚಿನ ವಿಜೃಂಭಣೆ ನಡಪವೊಂದುಲ್ಲೇರು ಉಳ್ಳಾಲ್ತ ಮೆಚ್ಚಿಂದು ಪಂಡಿ ಕೂಡಲೇ ಈ ಕ್ಷೇತ್ರ ದಾದ ಮಾತ ಹಾಕೊಂಡು ಈ ಕ್ಷೇತ್ರ ದಾದ ಮಾತ ಕಾರ್ಯಕ್ರಮ ಇತ್ತು ಮೂಲು ಮಾತ ನಿತ್ಯ ಪೂಜೆ ಉಂಡು ದೇವರ ಲೆಕ್ಕನೆ ನೈವೇದ್ಯ ಉಂಡು ಮುಲ್ಪ ಒಕ್ಕ ಸಂಕ್ರಾಂತಿ 16 ಸಂಕ್ರಾಂತಿ ಚೌತಿ ವರ್ಮ ದಿನದ ದೀಪಾವಳಿ ಪರ್ಬ ಬಿಸು ಈತ ಕಾರ್ಯಕ್ರಮ ಮೂಲ ಆಗುಂಡು ಮೆಚ್ಚಿದ ಟೈಮ್ ಭಂಡಾರದ ನೆಲೆಲ್ಲದ್ದು ಬಳ್ಳಿದ ಮುಖ ಇಡೆ ಭಂಡಾರ ಬತ್ತದು ಮೂಲು ಬಳ್ಳಿದ ಮುಖ ಎಲ್ಲ ಚಂದನದ ಮುಖ ರಡ್ಡೆಲ್ಲ ದೀದು ಐಕೆ ಪೂಜೆ ಆದು ಐದಕ್ಕೆ ಭಂಡಾರ ಮುಲ್ಪಡ ಪೀದಾರ್ದು ದರಿ ಕೈಕೊಂದು ಬಂಟ್ರಿಂಜ ಮಾಡಬಹುದು ಮಾಯ್ದ ಪೂವೆಗೆ ಭಂಡಾರ ಅಡೆಪೋದು ಮಾಯ್ದ ಪುಣ್ಣಮೆಗೆ ಮೆಚ್ಚಿ ಆಪುಂಡು ಒಂಜಿ ಸರ್ ಈ ಕ್ಷೇತ್ರದ ಐತಿಹ್ಯ ತೊಂಡ ಏತ್ ವರ್ಷದ ಪಿರಾವಡ್ದು ಈ ಕ್ಷೇತ್ರ ಇಪ್ಪು ಯಾಕೆ 700 ವರ್ಷದ ಮಿತ್ತದ ಇತಿಹಾಸ ಉಂಡು ಈ ಕ್ಷೇತ್ರವು ಮುಲ್ಪ ಸಂತಾನ ಪ್ರಾಪ್ತಿಗೆ ಬೇತೆ ಬೇತೆ ಪರಕೆ ಕಟ್ಟೋನಿರು ಬೇತೆ ಬೇತೆ ರೀತಿಯಿಂದ ಪರಕೆ ಮುಲ್ಪ ಪರಕೆ ಕೊರ್ಪುನಕ್ಕೆ ರೀತಿ ನೀತಿ ಇಂಚೆಂಚನೆ ಕಟ್ಟೋಡಂದಲ್ಲ ಉಂಡ ದಾದ ಅಂತ ಕಟ್ಟೋನಿರು ಮೂಲ ವಿಶೇಷವಾದ ಜೋಕಲಾವಂದ ನಕ್ಲೆಗೆ ಬೆತ್ತಲ ಕಂಜಿಲ ಕೊರ್ಪುನ ಸಂಪ್ರದಾಯ ಉಂಡು ಅಂಚನೆ ಕೆಲವುದಕ್ಲೆ ಪೂ ಸೀರೆ ಎಲ್ಲ ಕೊರ್ಪೇರು ಅಲ್ಲ ಬೆತ್ತಲ ಕಂಜಿಲ ಕೊರ್ಪುನ ವಿಶೇಷ ಮುಲ್ಪ ಮೊಕ್ಕ ಪೆತ್ತ ಒಂದು ಪೇರು ಕೊರಂದಿತ್ತನೆ ಐನ ನೇಯ್ನು ಕೊರ್ಪುನ ಸಂಪ್ರದಾಯ ಉಂಡು ಮೊಕ್ಕ ಬೇತೆ ನೆಕ್ ಒಂದು ಕೊರ್ಪೆ ಜೋಕಲ ತೊಟ್ಲ ಬಾಲೆ ಅವು ವಿಶೇಷ ಬೊಕ್ಕ ಇತ್ತೆ ಒರಿಯನ ಕಂಡನೆಗೆ ಹುಷಾರಿದ್ದಿಂದ ಆಂಡ ಅನ್ನ ಬುಡೆದ್ದಿ ಎನ್ನ ಕಂಡನೆ ಜೀವ ಒರಿಯಂಡ ತಾಳಿನ ಕೊರ್ಪೆ ಅನ್ನೋದು ಇಡ ಇಚ್ಚಿನಕ್ಲ ಪರಕೆ ಅನ್ಪೇರು ತಾಳಿ ಅಕ್ಲ ತಾಳಿನ ಒಪ್ಸ ಬೇರೆ ದೆಯ್ಯು ಸರ್ ಮುಲ್ಪ ಒಂಜಿ ಚೆಂಡು ಆಪುಂಡು ಚೆಂಡದ ವಿಶೇಷತೆ ಕೈಲಿ ಕಟ್ತದು ಮೂಜಿ ದಿನ ನೋಡಿದ ಬೊಕ್ಕ ಪಡಿಯಾರಿ ಬತ್ತನ ಕ್ರಮ ಪರವೆ ಬತ್ತು ಪಡಿಯಾರಿ ಬತ್ತು ಮೂಲೆ ಉಂತೋಡಾಯಿ ಮೂಜಿ ದಿನ ಐದಕ್ಕ ಪಾಲೆ ಮುಲ್ಪಡ್ದು ಒಂಜಿ 6 ಕಿಲೋಮೀಟರ್ ದೂರ ಕೆದಿಲದ ಒಂಜಿ ಬ್ರಾಹ್ಮಣನ ಇಲ್ಲದು ಪಾಲೆ ಬತ್ತ ಕ್ರಮ ಬತ್ತದು ಚೆಂಡು ಬಾಡೋಡು ಅಂಚೆ ಮೂಜಿ ದಿನದ ಚೆಂಡು ಉಂಡು ಮೂಜಿ ದಿನದ ಚೆಂಡು ಏರೇರೆಗೆ ಎರಡು ಗ್ರಾಮ ಇಟ್ಟು ಗ್ರಾಮದಿದ್ದಿ ಗ್ರಾಮದಕ್ಲೆ ಕುಟ್ಟು ಇಟ್ಟು ಎರಡು ಪಂಗಡನಿದ್ದಿ ಮುಲ್ಪ ಇದ್ದಿ ಈ ಸರ್ತಿದ ಮೆಚ್ಚಿ 27ನೇ ತಾರೀಕಿಗೆ ಕೈಲಿ ಕಟ್ತದು ಐದಕ್ಕ ಐನ ತಾರೀಕಿಗೆ ಪರವೆ ಬತ್ತದು ಪಡಿಯಾರಿ ಬತ್ತೋಡು ಪಡಿಯಾರಿ ಬತ್ತದು ಪಾಲೆ ಪೋಪನ ಕ್ರಮ ಐದಕ್ಕೆ ಮನದಾನಿ ಪಾಲೆ ಬಾಡವನೆ 6 ತಾರೀಕಿಗೆ ಭಂಡಾರ ಪೋಪನೆ 7ಕ್ಕೆ ಮೆಚ್ಚಿ ಅಂದೇತ ನಡ್ಡು 16 ವರ್ಷಗೊರ ಆಪಿನ ಚಿತ್ತ ಧರ್ಮ ಮೆಚ್ಚಿ ಬಂಡದ ಧರ್ಮ ಮೆಚ್ಚಿ ಬಂಡ 16 ವರ್ಷಗೊರ ಈ ತಂಜೆ ನಡಾವಳಿ ಇತ್ತ ಲೆಕ್ಕವು ನಡವಳಿತ ಕ್ರಮ ನಡಪುನ ಐಟ್ ನಮ್ಮ ವರ್ಷದ ಮೆಚ್ಚಿಡು ನಮ್ಮ ಬೂಲ್ಯ ಬತ್ತೋಡು ಎಂಕ್ಲ ಧರ್ಮವನ್ನು ಪೋಂಡದು ಮಾಯ್ದ ಪುಣ್ಣಮೇಡು ಸುಗ್ಗಿದ ಪುಣ್ಣಮೆಗೆ ಧರ್ಮ ಮೆಚ್ಚಿ ಆಪುಣು ಐಟು ವಿಶೇಷ ಎಂಚಿನ ಬಂಡ ಅನ್ನದಾನ ದುಮ್ನ ಭಂಡಾರ ಕೇರ್ತದು ಒಣಸಾರುಂಡು ಮನದನಿ ಬತ್ತನಕ್ಲೆ ಫಲಾರ ಅಲ್ಲೆ ಪಾನಕ
ಕೊರ್ರೆ మన ಮಧ್ಯಾಹ್ನ ಪಿರ ವನಸುಂಡು ಅನ್ನದಾನ ಉಂಡು ಧರ್ಮ ಮೆಚ್ಚಿ ಆಪಿನ ಕ್ಷೇತ್ರಡೆ ಅವು ವರ್ಷಂ ಪ್ರತಿ ಆಪನ ಬಂಟ್ರಿಂಜ ಮಾಡಡತ್ತ ಆಪನ ಈ ಮೂಲ ಸ್ಥಾನ ನಿತ್ಯ ಪೂಜೆ ಆಪನ ಚಿತ್ತರಿಗಿದ ಚಾವಡಿಡು ಈ ಚಾವಡಿದ ಉಲಾಯಿ ಧರ್ಮ ಮೆಚ್ಚಿ ಆಪನ ಈ ಚಾವಡಿದ ಉಲಾಯಿ ಮುಲ್ಪ ಕುಡುಂಜಿ ವಿಶೇಷ ಬಾಕಿಲು ಅವು ಬಾಕಿಲು ದಾದ ಈ ಪಡ್ಡೈ ಬಾಕಿಲುಂಡು ಅವು ದುಂಬೆ ಎಂಚಿನ ಅಂಡ ಬಲ್ಲಾಕಲ್ನ ಚಾವಡಿ ಪಿರಾವು ಇತ್ತು ಲೆಕ್ಕ ಅಂಚ ಅಕಲ್ನ ಪೊಂಜೋ ನಕಲು ಈ ಮೆಚ್ಚಿ ಆನಗ ಇನ್ನು ತುಯ್ಯರೆ ಬೋಡದು ಅಕಲ್ನ ಎನ್ನ ಪೊರ್ಲುನು ತುಯ್ಯರೆ ಆ ಬಾಕಿಲ್ನ ದೆಪ್ಪೋಡು ಬಂಡದು ಅಪ್ಪಣೆ ಅಪ್ಪಣು ದೇವದ ಅವು 16 ವರ್ಷಕರ ಮಾತ್ರ ಆ ಬಾಕಿಲ್ನ ದೆಪ್ಪುನೆ ಇತ್ತೆಲ್ಲ ಅಂಚನೆ ಇತ್ತೆಲ್ಲ ಸಂಪ್ರದಾಯ ಉಂಟು ಧರ್ಮ ಮೆಚ್ಚಿ ಆನಾಗ ದೇವಿನ ಅಪ್ಪಣೆ ಅಪ್ಪಣು ಬಲ್ಲಾಕಲ್ನ ಇಲ್ಲಲ್ಲಕ್ಲೆ ಪುಂಜನಕ್ಲೆ ತುಯ್ಯರೆ ಎನ್ನ ಪೊರ್ಲು ತುಯ್ಯರೆ ನಾವು ಆ ಪಡ್ಡೈ ಬಾಕಿಲ್ ದೆಪ್ಪುಲೆಂದು ಆ ಬಾಕಿಲ್ನ ಹೊರ ದೆತ್ತದು ಅಂತ ಬರ್ತದೆ ಬುಕ್ಕ ಮುಚ್ಚಿಬೇಡು ಬೊಕ್ಕ ಬೊಕ್ಕ ಐನು ದೆಪ್ಪನು ಕೂಡ 16 ವರ್ಷ ಕರೀದಿ ಆಯ್ತಾ ಉಲಾಯ್ ಐತೆ ಬಾಕಿಲ್ ದೆತ್ತ ಅಂಚೆ ಸೈಡ್ ದಾದುಂಡು ಅವಳು ದುಂಬುದ ಅಕಲ್ನ ಅರಮನದ ಕುರು ಉಂಡು ಇತ್ತಿತ್ತೆ ಕಾಡು ಬುಳೆ ಇತ್ತಂಡು ದುಂಬ ಅಕಲ್ನ ಅರಮಂದು ಇತ್ತನು ಅರಮನೆ ಇತ್ತನಂದು ಕತ್ತೆಟ್ಟು ಬರ್ಪುಣ ಅಂಚು ಉಳ್ಳಾಲ್ತಿ ಅಪ್ಪರೊಟ್ಟಿಗೂ ಇಪ್ಪನ ಚಿನ್ನ ಪರಿವಾರ ದೈವಲೇನ ವಿಶೇಷತೆ ಉಳ್ಳಾಲ್ತಿ ದೈವದೊಟ್ಟಿಗೆ ಪರಿಹಾರ ದೈವ ಮಲರಾಯಲ ಪಿಲ್ಚಂಡಿಲ್ಲ ಪ್ರಧಾನ ದೈವ ಈ ಮೆಚ್ಚಿ ಆಯ್ನ ಹಿಡಿದುಕ ಮಲರಾಯಗ ಪಿಲ್ಚಂಡಿಗೆ ನೇಮ ಆರುಂಡು ಮಲರಾಯಗ ಧರ್ಮ ನಡಪರುಂಡು ಆನಿ ಅನ್ನದಾನ ಮಾತಾರುಂಡು ಬಂಡರದ ಇಲ್ಲಲ್ಲ ಪುಣೆ ಮುಖ ಪಿಲ್ಚಂಡಿಗೆ ಒಂಜಿ ವಲಸರಿ ಉಂಡು ಮೋಕದ ವಲಸರಿಂದು ಅವಳು ನಡತ ಬರ್ಪುಂಡು ಅವು ದಾದ ಮೋಕದ ವಲಸರಿ ಬಂಡೆಂಚ ಅವು ದುಂಬುದ ಕಾಲೋಡು ಮೂಲ ಉಳ್ಳಾಲ್ತಿ ಇಡೇ ಸುರು ಬನ್ನಾಗ ಈ ಚಾವಡಿಗೆ ಮೂಲು ಇಷ್ಟ ದೇವತೆ ಅನ್ಕೊಂಡು ಒಂಜಿ ದೈವ ಇತ್ತನು ಆ ದೈವ ಇಡೇ ಉಳ್ಳಾಲ್ತಿನ ಪೊಗ್ಗೆರೆ ಉಡು ಪೂಜೆರಿಗೆ ಆತು ಬರ್ತನಾಗ ಈ ಪಿಲ್ಚಂಡಿ ಐನು ಉಪಾಯ ಮುಲ್ಪಾರ್ದು ಪಿದಾಯಿ ಕಟ್ಪುಡ್ದು ಉಳ್ಳಾಲ್ತಿಗೆ ಸ್ನಾನವಂತ ಕೊಡ್ತೇನೆ ಅಂಚೆ ಹಿಂಗೆ ನಾನು ಪ್ರೀತಿದ ನಿಕ್ಕೊಂಜಿ ವಲಸರಿ ಕೊರ್ಪೆ ಅಂತ ಮಾಡಿದು ಪಿಲ್ಚಂಡಿಗೆ ಒಂಜಿ ವಲಸರಿ ಕೊಡ್ತೇನೆ ಅಂದು ಕತಿ ಮುಂದುವರ್ಪುಂಡು ಎಂಕಲ್ ಮಕ್ಕ ಈ ನೇಮಲ್ ಪೂರ ಏನು ಹಿಡ್ದಕ್ಕ ಲಾಸ್ಟಿಗೆ ಮಾರಿ ಪೂಜೆ ಆಪುಂಡು ಮಾರಿ ಪೂಜೆ ಆದ ಎಂಕಲ್ನ ಜಾತ್ರೆ ಅಡೆಗೆ ಕೊನೆ ಆಪುಂಡು ಒಂದು ಅನಂತಾಡಿದ ಉಳ್ಳಾಲ್ತಿ ಅಮ್ಮನ ಮೆಚ್ಚಿದ ವಿಶೇಷತೆ ಐತೊಟ್ಟಿಗೂ 16 ವರ್ಷಗಳ ನಡಾವಳಿದ ರೂಪುಡ ಪಿನಂಚಿತ್ನ ಧರ್ಮ ಮೆಚ್ಚಿದ ಕಾರ್ಯಕ್ರಮದಾದ ಧರ್ಮ ಮೆಚ್ಚಿ ಆನಾಗ ಆ 16 ವರ್ಷಗಳ ದೆಪ್ಪನಂಚಿತ್ನ ಬಾಕಲ್ದ ಅಂಚಿದ ಮೇಟ್ ದಾದ ಆಪುಂಡು ಎಂಚಿ ದಾದ ಇಪ್ಪುಂಡು ಪನ್ಪನೆತ ಬಗ್ಗೆ ಸಂಪೂರ್ಣ ವಿವರ ಕೊರನಂಚಿತ್ನ ನರೇಂದ್ರ ರೈ ಮೇರೆಗೆ ಧನ್ಯವಾದ ಕೊರಂದುಲ್ಲ ನನ್ನ ಭಂಡಾರದ ಇಲ್ಲಿ ಒಲ್ಪ ಮಾಡದ ಜಾತ್ರೆದ ಮಾಡದ ನೇಮೋತ್ಸವ ಆಪನಂಚಿತ್ನ ಪ್ರದೇಶ ಎಂಚುಂಡು ಐನ್ಲ ತೂ ಒಂದು ಬರ್ಕ ನಮ್ಮ ಇತ್ತೆ ಪುನಃ ಬಂಡ್ರಿಜ್ಜೆ ಮಾಡದಲ್ಪ ಮುಲ್ಪ ಎಲಂಜಿ ಮೆಚ್ಚಿ ಆಪುನ ಮುಲ್ ದಾದ ಮಾತ ಕಾರ್ಯಕ್ರಮ ಇಪ್ಪುಂಡು ಮೂಲ ಯಾಕಡೆ ನಮ್ಮ ಪೋಯ್ ಚಿತ್ತರಿಗೆ ಹಿಡಿದು ಭಂಡಾರ ಇಡೆ ಬರ್ತದೆ ಮಾಯ್ದ ಪೂವೆಗೆ ಮಾಯ್ದ ಪುಣ್ಣವೇ ಮೆಚ್ಚಿ ಆಪುನ ಸಂಪ್ರದಾಯ ಅವು ಐಕು ತುಂಬ ಕೈಲಿ ಕಟ್ತು ಕೋರ್ದ ಕಟ್ಟುಂಡು ಹಿಡಿದಕ್ಕ ಅವೇ ಪಾಲೆ ಓಪುನ ಪಾಲೆ ಬಾಡವನ ಭಂಡಾರ ದೆಪ್ಪುನ ಚೆಂಡು ಮುಜ್ಜಿನತ್ತ ಅವು ಕಾರ್ಯಕ್ರಮ ಮೂಲ ಆಪುನ ಚೆಂಡುಲ ಮೂಲ ಚಿತ್ತ ಅಲ್ಲಿ ಕಂಡು ಉಂಡು ಅಲ್ಪ ಒಂದು ಮುಜ್ಜಿನ ಚೆಂಡಾರುಂಡು ಮುಲ್ಪ ಒಂಜಿ ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಅಂದಾಜು ಏಜ್ ಜನ ಸೇರುವೆರು ಮೂಲ ಒಂಜಿ 50,000 ಮಿತ್ತು ಜನ ಸೇರುವೆರು ಸಂಕ್ರಾಂತಿಗೆ ಅಲ್ಪ ದಾದ ಮಾತ ವಿಶೇಷತೆ ಮೂಲ ದಾದಲ್ಲ ಉಂಟು ಮೂಲ ದಾಲದ್ದಿ ಅವಳು ಚಿತ್ತರಿಗೆ ಚಾವಟ್ಟು ಸಂಕ್ರಾಂತಿ ಪೂತ ಪೂಜೆ ಹಾಕೊಂಡು ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ನಡಪುಂಡು ಮಸ್ತ್ ಜನ ಸೇರುವೆ 400-500 ಜನ ಸಂಕ್ರಾಂತಿಗೆ ಸೇರುವೆರು ಅವಳು ಮೂಲು ಬೇತದಾಲ ಕ್ರಮ ಮೆಚ್ಚಿ ಬೊಡ್ನಂಡ ఒక ಬಿಸು ఒక ಪರ್ಬ ಕೊಡಿ ಪರ್ಬ ಮುಜೆ ಕಾರ್ಯಕ್ರಮ ಬೇತದಾಲ ఒక ಪೂರ ಕಾರ್ಯಕ್ರಮ ಅವಳು ಚಿತ್ತರಿಗೆ ಚಾವಡ್ಡ ಆಪುನು ಒಂದು ನರೇಂದ್ರ ರೈಕ್ಲೇನ ಪಾತ್ರ ಉಳ್ಳಾಲ್ತಿ ಅಮ್ಮನ ಮೆಚ್ಚಿಗೆ ಒವ್ವು ರೀತಿ ಅಂಚಿತ್ನ ತಯಾರಿ ಆತನು ಉಳ್ಳಾಲ್ತಿ ಅಮ್ಮನ ಮೆಚ್ಚಿಗೆ ದುಂಬು ಮಲ್ಪನಿಚಿತ್ನ ತಯಾರಿ ದಾದ ಮಾತ ಬಂಡಾರ ಒಲ್ಪಾಡ್ದು ಬರ್ಪಿನಿ ಬಂಡಾರ ಬತ್ತದ ಬುಕ್ಕ ಮುಲ್ಪ ಈ ಬಂಡ್ರಿಂಜೆ ಮಾಡಾಡು ದಾದ ಮಾತ ಆಪುಂಡು ಒಂದು ಪನ್ಪನಿತ ಬಗ್ಗೆ ಸಂಪೂರ್ಣ ವಿವರಣೆ ಕೊರಿಯರು ಅರೆಗೆ ಧನ್ಯವಾದ ಉಳ್ಳಾಲ್ತಿ ಅಮ್ಮನ ಮೆಚ್ಚಿಗೆ ದಿನ ಆತನು 27ನೇ ತಾರೀಕಿಗೆ ಆರಂಭ ಅದು ಮೆಚ್ಚಿ ಆರಂಭ ಆರಂಡು ಹಿಡ್ದು ಬುಕ್ಕ ಬರ್ಪಿ ತಿಂಗಳು ಧರ್ಮ ಮೆಚ್ಚಿನ 16 ವರ್ಷಗಳ ಆಪಿನ ಧರ್ಮ ಮೆಚ್ಚಿ ನಡಪರಂಡು ಈ ಮಾತ ಕಾರ್ಯಕ್ರಮಕ್ಕೆ ಭಗವದ್ಗೀತೆ ಬಾರಿ ಹೆಚ್ಚಿನ ಸಂಖ್ಯೆ ಬರ್ಪೇರು 50,000 ಜಾಸ್ತಿ ಜನ ಆಪುನ ಪನ್ಪನಿಚಿತ್ನ ಒಂಜಿ ನಿರೀಕ್ಷೆಲ ಉಂಡು ಈ ಒಂಜಿ ಮೆಚ್ಚಿ ಆಪುನಚಿತ್ನ ಪ್ರದೇಶ ಮೆಚ್ಚಿ ಒಲ್ಪಡ್ದು ಓಲು ಬಂಡಾರ ಬರ್ಪನ ಓಲು ಪೂರ ವಿವರಣೆ ಕೊರ್ಪನಿಚಿತ್ನ ಎಲ್ಲೇ ಪ್ರಯತ್ನ ಸುದ್ದಿ ಮಲ್ದನು ನಿಶಾ ಕಿರಣ್ ಬೊಕ್ಕ ಗೌತಮ್ ಶೆಟ್ಟಿ ನೊಟ್ಟುಗು ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು. ಆಹ್ಲಾದಕರ ಅನುಭವ
ತಾಜಾತನ ಹಾಗೂ ರುಚಿಯೊಂದಿಗೆ ನಿಮ್ಮ ಮನಸ್ಸನ್ನ ಮುದಗೊಳಿಸಲು ಬಳಸಿ ವಿದ್ಯಾ ಕಾಫಿ. For enquiry contact 08041722212 42100916. For trading and distribution contact 6366033581. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ